ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ತುಳುವನಾಡು ಪರಶುರಾಮ ಶಿಸ್ತಿ ಧರ್ಮನೇ ಅಧರ್ಮ ಆಪತ್ತನಂಚಿನ ಕಾಲ ಕರ್ಮನೇ ಕೈಯೊಡ್ಡು ನಂಚಿನ ಪೊರ್ತು ಧರ್ಮದ ಪರಿಶೋಧನೆಗೆ ಬೋಡಾದ ಕಾಲರಾವು ಕನ್ಯಾಕುಮಾರಿ ಕುಮಾರಸ್ವಾಮಿ ಧರ್ಮದೇವತೆಲೆ ಊರೂರು ಸುಡ್ಗಾಡಬಲ್ಪನಂಚಿನ ಕಾಲಡು ನನ ಕಲಿಯುಗದ ಧರ್ಮ ಪರಿಶೋಧನೆಗೆ ಶಕ್ತಿ ಬೋಡೊಂದು ಮಾರುದ್ರ ದೇವರ ಅಪೇಕ್ಷೆ ಬಿಡುಪನಂಚಿನ ಕಾಲ ಈಶ್ವರ ಶಾಪ ಪಾರ್ವತಿ ವರ ಐಷಧ ಪಟ್ಟ ಜಪತಮಾಲೆಯನ್ನು ಧಾಡಬಲ್ತೊಂದು ಗಣಮಣಿ ರೂಪಡು ಮಿತ್ತ ಮೇಲ್ಮಂಡಾಲ ಬುಡ್ದು ತೀರ್ಥಭೂಮಿಗೆ ಜಪ್ಪನಂಚಿನ ಪೊರ್ತು ತೂನದ ತೋಜುಂಡು ಕುಕ್ಕೆಕ್ಷೇತ್ರಡು ಎಡತು ಓಪನಂಗನ ಎಡತಿರ್ಗಯ ಬಲತು ಓಪನಂಗನ ಬಲತಿರ್ಗಯ ನಾಗದೇವರನ ಒಡಾಮಡಿಕೆಯನ್ನು ಮಲ್ತೊಂದು ಒರಿಕುಮಾರೇ ಪಂಜುರ್ಲಿ ಪನ್ಪುನ ಪುರಾಪುಡು ಮೆರವತ್ತನಂಚಿನ ಮಾಯ ನನ ಅಲ್ತ ಕಟ್ಟೆಯ ಬಣ್ಣಗ ತೂನಗ ತೋಜುಂಡು ನೆಲ್ಲಾಡಿ ಬುಡುಡು ಅಂಬುಕ್ಕ ಬೆಳ್ಳಾಲ್ದಿ ಜನರಾಯ ಬೆಗ್ಗಡಿನ ಕಾಲಡು ಮುಳೈ ಕುಟುಂಬಡು ದೇವರಿಜ್ಜರ್ ಪನ್ಪುನ ಅಪೇಕ್ಷೆಯನ್ನು ಬಿಡ್ಪನಂಚಿನ ಪೊರ್ತು ಪಡ್ಡೈ ಕದ್ರದು ಬತ್ತೊಂಡ ಒಂಜಿ ರಾತ್ರಿ ಬುಲ್ಲದಲೆ ದೇವರದಂತಿನ ಜಾಗಡು ದೇವರಿನ ನಾಟದು ನಾಲ್ಕು ಕುಟುಂಬನ ಒಂಜಿ ಮಲ್ಪಾದು ಕುಟುಂಬಪುರ ಪನ್ಪಾಯ ಧರ್ಮನು ಸೋದನ ಮಲ್ಪಾಯ ಧರ್ಮಸ್ಥಳ ಪನ್ಪಾಯ ಗಿರಿಟ್ಟಣ್ಣಪ್ಪೆ ಸ್ಥಳಟ್ಟು ಮಂಜುನಾಥೆ ಅಣ್ಣಪ್ಪೆ ಅನ್ನದಾತೆ ಪುಣ್ಯಾತ್ಮೆ ಪರಮಾತ್ಮನೇ ಪಂಜುರ್ಲಿ ಮಲ್ಪ ಮತ್ತನಂಚಿನ ಮಾಮಲ್ಲ ಶಕ್ತಿದ ಗುಣ ನನ್ನ ಮುಡೈ ಕುಟುಂಬನ ಬುಡ್ದು ತುಳುವನಾಡು ಪರಶುರಾಮ ಶಿಸ್ತಿ ದಪ್ಪಡುವನ್ಪನ ಅಪೇಕ್ಷೆಯನ್ನು ಪಡೆಯ ಮುಡೈ ಕುಟುಂಬನ ಬುಡ್ದು ದತ್ತವರ್ಪನಂಚಿನ ಪೊರ್ತು ಪುತ್ತೆಡ್ದು ಕಾಂತಾರಾಗು ರಥೋತ್ಸವ ಬಲಿ ನಡಪಾಯ ಕಾಂತಾರ ಪಂಜುರ್ಲಿ ಪನ್ಪಾಯ ಕಟ್ಟಿಲ್ಲು ಜತ್ತಿಬಾಕಿಲು ಗುಡ್ಡ ಕಲ್ಲು ಬೊಟ್ಟು ಸ್ಥಾನ ನಿರ್ಧಾರ ಬಲ್ತೊಂದು ಬರ್ಪುನಂಚಿನ ಪೊರ್ತುಡು ಬಲತ್ತು ಗೊಂಜಿ ತಂಗಡಿಯರಿ ಶಕ್ತಿ ಬೋಡೊಂದು ಅಪೇಕ್ಷೆನ್ ಬುಡ್ಪುನಂಚಿನ ಕಾಲ ಸೌಮ್ಯಪ್ಪ ಬೈಕಾಡ್ದಿ ಕೆಲ್ಲಪುತ್ತ ಮಾರನಾಡು ಐಗುಂಡಿ ಸಮಸ್ಥಾನಡು ಅಪ್ಪಿನೀಲ ಬಚ್ಚೆ ದಿನ ಪುಣ್ಯದ ಗರ್ಭಡು ಜನನಗ ಬತ್ತಂಡಲ ಕಾಯ ಬುಡ್ದು ಮಾಯೆ ಸೇರೊಂದು ಜಾಲ್ ತುಂಡ ಜಾಲ ಬೈಕಾಡ್ದಿ ಜಾಲ ಕೊರತಿ ಕುಟುಂಬದ ವರಿ ಸಿರಿನ ಒರಿಪಾರೆ ವರ್ತೇಶ್ವರಿ ಧರ್ಮದೇವತೆ ಕಪಡಗು ಕಲ್ಲುಟ್ಟಿ ಪದ್ನಾಜುಪುರಪ್ಪನ ದಾಡಬಲ್ತೊಂದು ಕೆಲವು ಜಾಗಡು ಕೆಲವು ಪುಂಚನ ನಿರ್ಮಾಣ ಮಲ್ಪೊಂದು ಏಣಿಕಾಲಡು ಸಂಸಾರದ ಬೆರಿಬತ್ತೊಂದು ಗಜಪಾರದ ನಿಜಾತನಂಚಿನ ಮಾಯಮಾತ್ಮದ ಗುಣನ ಅಪಗನ ಆ ಕಾಲಡ್ದು ಈ ಕಾಲ ಮುಟ್ಟಗು ಕಾಲದ ಕಟ್ಟು ವರ್ಷದ ಮೆಚ್ಚಿನ ಕರಿಪ ಒಂದು ಬತ್ತನಲ್ಲ ದಾದನಿತಾತು ಪೊರ್ತುಡು ಸಂಸಾರ ಎಡಾಬಲಟ್ಟು ಮೂರ್ತಾತೇರು ಸತ್ಯನು ರಾಜ್ಯದ ಕಲ್ಕಲೆಪ್ಪಡು ಒಂಜಿಗಿಂಡ ಪೇರು ಕೊಡೊಂದು ಪತ್ತೆ ಸ್ವಲ್ಪ ಬತ್ತದು ಲೆಪ್ಪನಂಚಿನ ಪೊರ್ತು ಸ್ವಾಮಿ ಸತ್ಯಲೆ ಚಿತ್ತಜನಿಪಾಲೆ ಗ್ರಾಮದೇವರನ ಒಡಾಮಡಿಕೆ ಮಲ್ಪಲೆ ಮುಡಾಯಿ ಕುಟುಂಬದ ಧರ್ಮಪತ್ತಿಲೆ ಸಂಸಾರ ಮೂರ್ತಾಯಿನಂಚಿನ ನಿತ್ಯ ಮೇಲ್ಮಂಡಾಲ ಬುಡ್ಲೆ ತೀರ್ಥಭೂಮಿಡಾಲೆ ಭೂಮಿ ಬುಡ್ಲೆ ಬಡಗಲ್ಲು ಬುಡ್ಲೆ ಏರೈ ಮತ್ತರ್ಮ ಬುಡ್ಲೆ ಪತ್ತೆ ಸಲ ಪೂಟಾಲೆ ಪತ್ತೆ ಸಲ ಪೂ ಬುಡ್ಲೆ ಕಟ್ಟಿ ಕುಕ್ಕೇಲು ಕೋಪಾಯಿ ಕಕ್ಕರಡು ಮಾಯ